ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚಲರು ಸಲ್ಕೆತ್ತ ಸೊ ಮಾತೆರಿಗ್ಲ ಮಧ್ಯಾಹ್ನದ ಅಸಲ್ ಮೇಲು ಅಂಚನೆ ಒಂಜಿ ರಿಕ್ವೆಸ್ಟೆಡ್ ವಿಡಿಯೋ ಅದು ಕುಣೊಂದು ದಾಯಕಂದ ಪನಗ ಲಾಸ್ಟ್ ವೀಕ್ ಯಾನು ಚಿಕನ್ ಪುಳಿ ಮುಂಚಿದ ಒಂಜಿ ವಿಡಿಯೋ ಮಲ್ದಿತ್ತೆ ಸೊ ಮಸ್ತ್ ಜನ ಇಂಕ ರಿಕ್ವೆಸ್ಟ್ ಮಲ್ದಾರು ಫೇಸ್ಬುಕ್ ಮೆಸೇಜ್ ಪಾಡ್ದಾರು ಅವೇ ಟೈಪ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡ್ದಾರು ಮೇಡಮ್ ಚಿಕನ್ ಪುಳಿ ಮುಂಚಿದ ಒಂಜಿ ರೆಸಿಪಿ ಮಲ್ತು ತೂಪಾಲೆ ಪಡೋದು ಮುಲ್ಪೆನ್ 1 kg ಬಾಯ್ಲರ್ ಚಿಕನ್ ಎತ್ತಂದೆ ಅಂಚಿನೆ 4 ಕಣ್ಣೆ ನೀರುಳ್ಳಿ ಕಟ್ ಮಲ್ದಿತ್ತೆ 1 ಸ್ಪೂನ್ ದತ್ತು ಕೊತ್ತಂಬರಿ 1 ಸ್ಪೂನ್ ಪೆಪ್ಪರ್ 1 ಚಿಟಿಕೆ ಮೆಂತೆ 1 ಸ್ಪೂನ್ ಜೀರಿಗೆ ಒಂತೆ ಕ್ಯಾಶ್ಯೂ ನಟ್ಸ್ ಫ್ಲವರ್ ಕೆತ್ತೆ ಮೂಜಿ ಏಲಕ್ಕಿ ಮೂಜಿ ಲವಂಗ 1 ಕಂಡೆ ಬೆಳ್ಳುಳ್ಳಿ 8 ರಿಂದ 9 ಉದ್ದ ಮುಂಚಿ ಕುದ್ದಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಬೇಸೊಪ್ಪು ಇತ್ತೆ ಉನ್ನೇನು ಮಾತ ಇಂಗ್ರೀಡಿಯೆಂಟ್ಸನ್ನು ಫ್ರೈ ಮನ್ಪೆರಂಡು ಅಂಚೆನೆ ಫ್ರೈ ಮನ್ಪುನಾಗ ಐಕೊ 1 ತುಂಡು ಶುಂಠಿ ಪಾಡುವೆನ ಅಂಚೆನೆ ರಡ್ಡು ಕಾಯಿ ಮುಂಚಿ ಪಾಡುವೆ ಎಡ್ಡೆ ಫ್ಲೇವರ್ ಬರ್ಪುಣು ಪಣ್ಣದು ಇತ್ತೆ ಮುಲ್ಪೇನು ಒಂತೆ ಪುಳಿ ಪಾಡೊಂದಿಲ್ಲೆ ಅಂಚೆನೆ ಒಂಚೂರು ಟರ್ಮರಿಕ್ ಪೌಡರ್ ಪಾಡೊಂದಿಲ್ಲೇನು ಇತ್ತೆ ಗ್ರೈಂಡ್ ಮನ್ಪರೆ ರೆಡಿ ಒಂದೇನೊಂಜಿ ಮಿಕ್ಸಿಡ್ ಪಾಡ್ದು ಗ್ರೈಂಡ್ ಮನ್ಪುಗ ಫುಲ್ ಗ್ರೈಂಡ್ ಆದ ಬತ್ತದ ಇತ್ತೆ ಮುಲ್ಪ ಪ್ಯಾನ್ಗ್ ಒಂತೆ ಆಯಿಲ್ ಪಾಡ್ದು ನೀರುಳ್ಳಿನ ಬಾಡಾಯರುಂಡು ಅಂಚೆನೆ ಐಕೊಂತೆ ಬೇಸೊಪ್ಪುಲ ಬಿರ್ಕುವೆನು ಫ್ಲೇವರ್ ಬರ್ರೆ ತೂಯರತ್ತು ಒಂತೆ ಅರೆಪು ಪಾಡ್ದು ಬೇಯರದಿ ಹೊಡು ಸಾಲ್ಟ್ ಪೂರ ಪಾಡ್ದು ಒಂಚೂರು ನೀರು ಪಾಡ್ಗ ಒಂತೆ ಬೇಯಡು ಅರೆಪುದ ಒಂದೇಟಿ ನೀರುಡೆ ಇತ್ತೆ ನಾಯ್ಕ್ ಬಾಕಿದ ಅರೆಪುನ ಪಾಡ್ಗ ಬಲೆ ಇತ್ತೆ ತೂಕತೆ ಎಂಚಾತನ ಪಣ್ಣದು ತುಲೇರ್ನ ಫಸ್ಟ್ ಕ್ಲಾಸ್ ಚಿಕನ್ ಪುಳಿ ಮುಂಚಿ ರೆಡಿ ಆತು ನೆಡ್ಡೆ ಪರಿಮಳ ಬರೋನುಂಡು ಭಾರಿ ಶೊಕ್ ಆತಂದು ಫಸ್ಟ್ ಕ್ಲಾಸ್ ಆತು ಎಂಚೆನ ಗೀ ರೈಸ್ ಎಲ್ಲ ರೆಡಿ ಆತಂದು ಎಡ್ಡೆ ಡ್ರೈ ಅದು ಬೈದನು ನೆಕ್ಕೆಯನ್ನು ಆನಿಯನ್ ತುಪ್ಪಡ ಫ್ರೈ ಮಲ್ದೆ ಅಂಚಿನ ಕ್ಯಾಶ್ಯೂ ನಟ್ಸ್ ಹತ್ರ ಪಾಡ್ದು ಎಡ್ಡೆ ಭಾರಿ ಶೋಕ್ ಆತನು ಮಗಮ ಪರಿಮಳ ತುನಗ ಎಂಕ್ ಜೋರ್ ಬಡಾವನುಂಡು ಅಂಚೆನೆ ನಿಕ್ಲೆ ಟೇಸ್ಟ್ ಮಂತದಲ್ಲ ಪನ್ಪ್ಯಾನ್ ಒಂದು ಗೀ ರೈಸ್ ಎಲ್ಲೆಲ್ಲಿ ರೈಸ್ ಬರ್ಕೊಂಡು ಮಾರ್ಕೆಟ್ ಇಟ್ಟು ತಿಕ್ಕೊಂಡು ಎಲ್ಲೆಲ್ಲಿಯ ಬಾಸ್ಮತಿ ರೈಸ್ ಅಣ್ಣ ಉದ್ದೊಪ್ಪನತ ಈ ರೈಸ್ ಭಯಂಕರ ಪರಿಮಳ ಎಲ್ಲಿಯ ರೈಸ್ ಅಂಚೆನಿದ್ದೆ ಟೇಸ್ಟ್ ಮಂತದ ಒಂಜಿ ಪನ್ಪ್ಯಾನ್ ಈ ರೆಸಿಪಿ ನಿಕ್ಕುಲ್ಲ ಟ್ರೈ ಮಂತೂಲೆ ಎಡ್ಡೆ ಹಾಕೊಂಡು ಭಾರಿ ಪಂಡ ಭಾರಿ ಶೋಕ್ ಆತುಂಡು ಐಕೆ ಅನ್ ಪನ್ನಿ ಫಸ್ಟ್ ಇಲ್ಲ ಗೀ ರೈಸ್ಗೆ ಚಿಕನ್ ಪುಳಿ ಮುಂಚಿ ಕಾಂಬಿನೇಷನ್ ಸೂಪರ್ ಆಪುಂಡು ಉಪ್ಪು ಪುಳಿ ಖಾರ ಅಂತೂ ಸಖತ್ ಸೂಪರ್ ಆತುಂಡು ಈ ರೆಸಿಪಿನಿ ಇಲ್ಲದ ಟ್ರೈ ಮನ್ಪುಲೆ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲೆ ಸೊ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು.